ಅದನ್ನು ಮಾಡಿ ನಮ್ಮ ಸೊ ಇತ್ತೆ ಒಂಜಿ ಲಾಸ್ಟ್ ಒಂಜಿ ಪ್ರಾಕ್ಟೀಸ್ ಮಲ್ಪರೆ ಲಿಪ್ಸ್ಟಿಕ್ ಹಾಕಿನ ಲಾಸ್ಟ್ ಒಂಜಿ ಪ್ರಾಕ್ಟೀಸ್ ಮಲ್ಪೆ ಅಮ್ಮನಿದ್ರು. ಸೊ ಅವೇನು ಪ್ರಾಕ್ಟೀಸ್ ಮಲ್ತು ಪೋಪನು ಎಂಕಲ್ ಕಾಲೇಜ್ ಮಾತ್ರ ಸುಮಾರು ಕಾಲೇಜ್ ಉಂಟು. ಇನ್ನೇ ಯಾನ್ ಫಸ್ಟ್ ಒಂಜಿ ಫೆಸ್ಟ್ನ ಅಟೆಂಡ್ ಮಾಡ್ತಂದಿಲ್ಲ, ತುಳುತ ಫೆಸ್ಟ್. ಸೊ ಕಾಲೇಜಿದ ಒಂಜಿ ಪುದರ್ ಶೈನ್ ಮಲ್ಪೊಡು ಬಂದುಂಡು. ಓಕೆ ಬಾಯ್. ಇಟ್ಟು ಉಲ ಇಡು ಶುರುವಾಗೋಡು ಇಂಕು ಇಲ್ಲ ಮೂಲು ಬಾರಿ ಪೊರ್ಲು ತೋಜುಡು ಪದ್ಮಿನ ಪೊರ್ಲುದ ಪಾಡ್ದನ ನೆನೆದೊಂದು ಸಂಗಮ ಕಲಾವಿದ ರಿಜಿಸ್ಟರ್ ಚಾವಡಿಗೆ ಇಟ್ಕೊಂಡ ಮತ್ತರ್ ಮೆಂಬರ್ ಮೇಲೆ ಶ್ರೀಯುತ ಬಾಬು ಪ್ರಗ ಈ ಸಂದರ್ಭದಲ್ಲಿ ನಾನು ಮತ್ತು ಗೌರವಗಳು ಹೆಚ್ಚಿದೆ. ಅಂಚ ಈ ಈ ಒಂದು ಉದ್ಘಾಟನಾ ಕಾರ್ಯಕ್ರಮವನ್ನು ನಾನು ಖುಷಿಯಿಂದ ಮತ್ತೆ ಆಚರಣೆಗಳೆಲ್ಲ ಸಾಕಷ್ಟು ಆಚರಣೆಗಳಿವೆ, ನಿಮ್ಗೆಲ್ಲ ಗೊತ್ತಿದೆ. ಚಾವಡುಪ್ಪನ ಶ್ರೀಯುತ ಉದ್ಯೋಗರ ನಾಗೇಶ್ ಕುಮಾರ್, ಇಂಜಿನೆ ಶ್ರೀಮತಿ ಪೂರ್ಣಿಮಾ, ಸಂಗಮ ಕಲಾವಿದರ ಪರವಾದ ಉಡಲ್ ದಿಂಜಿನ ಸೊನ್ಮೇಲೆ ಪ್ರದೇಶದ ಮೂಲ ನಿವಾಸಿಗಳು ఆయన ಕೊರಗ ಸಮುದಾಯ. ತುಳುವರಿಗೂ ಕೊರಗರಿಗೆ ಏರ್ಪಂಡು ಮಾತೆರೆಗಳ ಗೊತ್ತುಂಡು. ತುಳು ಭಾಷೆ ನಡಪನ ಚಿಕ್ಕ ಪ್ಲೇಸ್ ಫಸ್ಟ್ ತುಳು ಭಾಷೆನ ಮುಗಿದು ಬತ್ತ ಮೇರ್ಲ ಹೋಸ್ತಿ ಆಮ ಹೋಸ್ತಿ ಸೊ ಇನ್ಸಾಂಡೆ
आफ्टर लॉन्ग टाइम कॉम्पिटिशन मस्त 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 खुशी आहे कॉम्पिटिशन. ಖುಷಿ ಆಗಿದೆ ಬಡ ಪಲ್ಲವಿ ಆಗ ಸೆಲೆಬ್ರಿಟಿ ಹಾಯ್ ಪಡ್ನೆ ಕಂಗ್ರಾಚುಲೇಷನ್ ಪಾರ್ಟಿ ಕೊಡಲಿ ಏನೆಲ್ಲ ತಾಗಿಟ್ಟು ಓಕೆ ನಾನೇ ನನ್ನ ಪರವಾಗಿ ಆಲ್ ಬಂದಾಗ ಮೀಟ್ ಆಗ್ತದೆ ಆಗೋಣ ಪ್ರೋಗ್ರಾಮ್ ಮಾಡ್ತೀವಿ ಸದ್ಯಕ್ಕೆ ಮೀಟ್ ಆಗ್ತದೆ. ಬ್ಯಾತೆ ಬ್ಯಾತೆ ಕಾರ್ಯಚಟುವಟಿಕೆನ ಮತ್ತೊಂದು ಬ್ಯಾತೆ ಬ್ಯಾತೆ ಪದಾಧಿಕಾರಿನ ಸ್ಥಾನ ಹುಡುಕುನಾರ ದಯಾನಂದ ಕರ್ಕೇರ ಇನಿ ಭಾಷಣ ಬಂತದ್ದು ತೀರ್ಪುಗಾರರಾದ ನಮ್ಮ ಒಟ್ಟು ಸೇರೊಂದಿದೆ ಅರೆಗ ಸಂಗಮ ಕಲಾವಿದರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪರವಾದ ಉಡಲ್ ಚಿಂದಿನ ಸೋಲ್ಮೇಲೆ ಸಂದಾಯ ಬಂತೊಂದಿಲ್ಲ. ಕಥಕ್ ನೃತ್ಯಡು ಪ್ರಶಸ್ತಿ ಪಡೆಯಿನಾರು ಹರ್ಷಿತಾ ಶೀರೂರು ಮೇರೆ ಕುರಲು ಪರ್ಬಗು ಮೋಟೆಡಿ ಎತ್ಕೊಂಡೊಂದಿಲ್ಲ. MC ಉಂಡು ಫ್ಯಾಷನ್ ಶೋಗಳು ಸಹ ಈಗ ಹೋಗಿನ ತುಕ ಏನಾಗ್ಬಿಡ್ಕೊಂಡು ಫುಲ್ಲು ಕೋಡಿಗೆ ಒಂದು ಆರ್ಯನ ಬಂದಿದ್ದು ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಲಾಕ್ ಆಗ್ತದೆ ಇಡುವಲ್ಲ ಕಲಾಬಿಟಿ ಕುಡ್ಲರ್ದು ಬೈದಾರೆ ಇತ್ತೆ ತುಳುತ ಐತಲ್ಲ ಮತ್ತೆ ತುಳುತ ಒಂದು ಮಲ್ಪ ಕುಡ್ಲದ ತುಳು ಉಡುಪಿದಟ್ಟು మన ಕುರಲ್ ಪರ್ಬದಕ್ಲೆ ಮೊಕ್ಲೆ ರಡ್ಜನ ನೋಟಿಸ್ ಮಲ್ಪಡು ಬಾರಿ ಬೇಲೆ ಮಲ್ತೊಂದಗ್ಲೆ ಇಡೀ ಪುರ್ತುಡು ಮೊಕ್ಲೆ ಎಂಕಲ ಕಣ್ಣಿಗೆ ತೋಚೊಂದುಲ್ಲೇರ ಕುಡ್ಲರ್ದು ಉಡುಪಿಗೆ ಬತ್ತದು ಬೆನೊಂದುಲ್ಲೇರ ಬಂಡೇರ್ ಮೇರೆ ಏನು ಚಂದ ಕುಡ್ಕೊಯ್ತಾರೆ ಸೂಪರ್ ಒಂಚೂರು ಹೋಪ್ಸಿ ಉಂಟು ಆಣದ ಕೋಡಿಗೆ పోపుందా ಈಗ ಪ್ರೈಸ್ ಪತ್ತೊಂಪೋಲಂತ ಪೂಜಾರಿ ಹಾಯ್ ಪಣ್ಣ ಖಾಲಿ ಒಂದು ನಿರ್ಪಂಡರು ಮೇನ್ ರೀಸನ್ ಮೇರು ಒಂದು ಎತ್ತನೇ ಸಲ ಪೂರಕ್ಕಳು ಮುರಂದ ಬ್ಲಾಗ್ ಇಡ್ಕೇರ್ನು ಆ ಕುಲೆ ಏರು ಪಣದು ಮಾಸ್ಕ್ ಪಾಡ್ದಿನ ಕುಲೆ ಸೊ ಮೇರು ಜಾನಪದ ಅಕಾಡೆಮಿ ಪ್ರಶಸ್ತಿ ಪಡೆಯಿನ ಸಾಧನೆ ಮೇರು ನಾವು ರಮೇಶ್ ಗೊತ್ತುಂಡಿಯೇ ಐಕ ಅಮಸರ ಮತ್ತು ನಾಪುಂಡ ಅಮಸರ ಮತ್ತು ನತ್ತು ಮಾರೈತಿ ಬೇಗ ಕೊಯ್ಯರಕೊಂಡ ಆಯ್ನ ಅದು ಬೇಗ ಬದ ಹಾಕೊಂಡು ನನ್ನ ಪಾತೆರ ಕೊಡ್ಚಿ ಬಲ ಕೊಯ್ ಸುಗ್ಗಿದ ಕೈ ಕೊಯ್ಯರ ಕೊಯ್ ಸುದ್ದಿ ಕೊಯ್ಯರ ಕೋಯಿ ಸೇರಮಲೆ ಪರದೈಲೆ ನಂದೋಟ ಕೈ ಕೊಯ್ಯರ ಇಷ್ಟೇ ನಮ್ಮ ಕಂಡದ ಹೋದ್ರು ಅಕ್ಕ
ಬಂದು ಹೋ, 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 ಹೋ. ಮಾತ್ರ ಅತ್ತು ಅವು ನಮ್ಮನ ಜಾನಪದ ಕ್ರೀಡೆ ಅಂಚೆನೆ ನಮ್ಮನ ಊರ್ದ ತಿಳಿ ನಲಿಕೆ ಎಂಚ ಪುದರು ಪೋತುಡು ಪನ್ನಗ ಕರ್ನಾಟಕ ಬುಡ್ದು ಬೇತೆ ಬೇತೆ ರಾಚೆಡು ನಮ್ಮ ತಿಳಿ ನಲಿಕೆ ಪುದರ್ ಬಸ ಇದೆ. ಸ್ಥಾನ ಭಾಷಣ ಪಂತೋಡು 2ನೇ ಸ್ಥಾನ ಕೃತಿ MGM ಕಾಲೇಜ್. ಎನ್ನ ಪ್ರೈಸ್ని ಎನ್ನ ಜೂನಿಯರ್ ಸಂಹಿತ ಪಂಪಿನಾರು ಕಲೆಕ್ಟ್ ಮಾಡ್ತೀರಿ ದಾಯಪಣ ಅರ್ಜೆಂಟ್ ಬೇಲೆ ಪನ್ನದೆ ಮಾತವ ಗೊತ್ತುಂಡ ಆಂಡ ಐತ ಮೂಲ ಸತ್ವದಾದ ಐತ ವಿಶೇಷತೆದಾದ ಅವು ಮಾತ ಗೊತ್ತುಗೆ ದಾಯಗ ಪನ್ನಗ ನಮಕ್ ಇತ್ತೆ ಪುನಂಚಿತ್ನ ಕೂಡು ಕುಟುಂಬ ನಮ್ಮೊಟ್ಟುಗಿಜ್ಜಿ ದಾಯಗ ಪನ್ನಗ ದುಂಬುದ ಕಾಲಡ್ ನಮ್ಮ ಒಂಜಿ ಇಲ್ಲಡ ಏನನೆ ಆವಡ ಇತ್ತೆ ಒಡೆಗಾಡಲ ಪೋರೆಗಿತ್ತಂಡ ಕಾಲಿ ಇತ್ತೆ ನಮ್ಮ ಅಪ್ಪೆ ಅಮ್ಮಡ ಮಾತ ಪನ್ಪ ಎಂಕು ಗೆನ್ಪುನಂಡ ಅಕ್ಲೆನೆ ಗೆನ್ಪುನಂದು ಪನ್ಪ ಆಂಡ ದುಂಬುದ ಕಾಲಡ ಎಂಚೈತನ್ ಪಂಡ ತಿದ್ದಮ್ಮೆರು ಪೆರಿಯಮ್ಮೆರು ಮಾಮಗು ವಿಶೇಷವಾದ ಮರ್ಯಾದೆ ಕೊಪ್ಪುನಂಚಿತ್ನ ಸಂಸ್ಕೃತಿ ನಮ್ಮ ಊರುಡುಂಟು ಅಂಡ ಇತ್ತೆ ದಾದಾತನ ಪನ್ನಗ ನಮ್ಮ ಇಲ್ಲಡ ದಾದಾಡಲ ಒಂಜಿ ಜನ ಒಟ್ಟಾವಡ ಅಂಡ ದಾದಾಡಲ ಇಲ್ಲಡ ಗೌಜಿ ಗಮ್ಮತ್ತ ಅವಡಿಗೆ ಅಂಡ ಗೌಜಿ ಗಮ್ಮತ್ತ ಆಯ್ನದಾಗ ನಮ್ಮ ಇಲ್ಲಡ ಎಂಚ ಬರ್ಪೆರು ಪನ್ನಗ ಒಂಜಿ ಇಲ್ಲಡ ಒಂಜಿ ಕಾರ್ಯಕ್ರಮ ನಿರೂಪಣೆ ಮನ್ಪರೆ ಪೋಯಿನದಾಗ ಸುಮಾರು ಸತಿ ತೂತೆ ನಮ್ಮನ ಇಲ್ಲಡ ಒಂಜಿ ದೊಂಪ ಆಪುಂಡು ಪನ್ಕ ನಮ್ಮ ಮೂಲ ದೊಂಪ ಪನ್ಪ ಒಂಚೂರು ಕುಡ್ಲದಂಚಿ ಪೋನಗ ಮದರಿಂಗಿ ಪನ್ಪೆರ ಅವು ನಮ್ಮ ಏನಾತನ್ ಪನ್ನಗ ಸ್ಟೈಲ್ ಅದು ಮೆಹಂದಿ ಆತಡ ನನೊಂತೆ ಪೊರ್ತು ಪೋನಗ ಅವು ಸಂಗೀತ್ಲ ಅವು ದಾಯಿಗ್ ಪನ್ನಗ ದುಂಬುದ ಕಾಲಡು ಒಂಜಿ ಇಲ್ಲಡ ದೊಂಪ ಅಟೆಂಡ್ ಮಲ್ದಿನ ಫಸ್ಟ್ ಫೆಸ್ಟ್ ಡಿಗ್ರಿ ಕಾಲೇಜ್ ಅವೇ ಕುರಲ್ ತುಳು ಭಾಷಣಡ್ ಸೆಕೆಂಡ್ ಪ್ಲೇಸ್ ತೆಗೆದಿತ್ತಣ ಅಂಚನೆ ಫ್ಯಾಷನ್ ಶೋಟ್ ಫಸ್ಟ್ ಪ್ಲೇಸ್ ನೈಟ್ MC ಮಾಡ್ತಿರ್ಪೆ ಎನ್ನ ಮಿತ್ತು ನಂಬಿಕೆದಿದ್ದು ಎಂಕ್ ಆಪರ್ಚುನಿಟಿ ಕೊರಿನ MGM ಕಾಲೇಜ್ದ ಲೆಕ್ಚರ್ ಬೊಕ್ಕ ಪೂರ ಜೋಕ್ಲೆಗ್ ಥ್ಯಾಂಕ್ ಯು ಸೋ ಮಚ್.